ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 1/6/2025 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 25/10/25 ಸಂಪೂರ್ಣ ಬೊಕ್ಕ ಸಂಪನ್ನಾಪನ ದಿನಾಂಕನು ನಿಗದಿ ಮಲ್ಪುಲೆ ಸಮಯ ಪ್ರಮಾಣ ಇತ್ತೆ ಸದಾ ಸಿದ್ಧಾಲೆ. ಇನಿ ಬಾಪ್ತಾದ ನಾಲು ಕಡೆತ ಜೋಕುಲ್ನ ಮೂಜಿ ರೂಪನು ತೂವೊಂದುಲ್ಲೆರ್. ಎಂಚ ಬಾಬನ ವಿಶೇಷ ಮೂಜಿ ಸಂಬಂಧ ನೆನಪುಪ್ಪುನು ಅಂಚನೆ ಜೋಕುಲ್ನಲ ಸಹ ಮೂಜಿ ರೂಪನು ತೂದು ಸಂತೋಷ ಮಲ್ತೊಂದುಲ್ಲೆರ್. ನಿಗಲ ಮೂಜಿ ರೂಪನು ತೆರಿದರತ್ತೆ ಈ ಸಮಯಡ್ ಮಾತ ಜೋಕುಲು ಬ್ರಾಹ್ಮಣ ರೂಪೊಡುಗುಲರ್. ಬೊಕ ಬ್ರಾಹ್ಮಣರ್ನ ಕಡೆತ ಹಂತವಾದುಂಡು ಬ್ರಾಹ್ಮಣರೇ ಸೂಕ್ಷ್ಮ ದೇವತೆಯಾದ 5 ಬೊಕ್ಕ ಸೂಕ್ಷ್ಮ ದೇವತೆಲೆ ದೇವತೆಯಾದುಪ್ಪೆರ್. ತೆರೆದುಲ ವಿಶೇಷವೈನ ವರ್ತಮಾನ ಬ್ರಾಹ್ಮಣ ಜೀವನವಾದುಂಡು. ಬ್ರಾಹ್ಮಣ ಜೀವನ ಅಮೂಲ್ಯ ಆಯ್ನಾದುಂಡು. ಬ್ರಾಹ್ಮಣ ಜೀವನದ ವಿಶೇಷತೆ ಪವಿತ್ರತೆದಾದುಂಡು. ಪವಿತ್ರತೆನೇ ಬ್ರಾಹ್ಮಣ ಜೀವನದ ಸತ್ಯತೆಯಾದುಂಡು. ಪವಿತ್ರತೆನೇ ಬ್ರಾಹ್ಮಣ ಜೀವನದ ವ್ಯಕ್ತಿತ್ವವಾದುಂಡು. ಪವಿತ್ರತೆನೇ ಸುಖ ಶಾಂತಿದ ಜನನಿಯಾದುಂಡು. ಏತು ಪವಿತ್ರತೆ ಉಪ್ಪುಂಡು ಆತು ಸುಖ ಶಾಂತಿ ಜೀವನಡು ಸ್ವಾಭಾವಿಕ ಬೊಕ್ಕ ಸ್ವಭಾವ ಆದುಪ್ಪುನು. ಬೊಕ್ಕ ಪವಿತ್ರ ಆತ್ಮದ ಲಕ್ಷ್ಯ ಬ್ರಾಹ್ಮಣರದು ದೇವತೆ ಆಪುನತ್ ಆಂಡ ಸುರುಕು ಸೂಕ್ಷ್ಮ ದೇವತೆ ಆಪುನವು. ಬೊಕ್ಕ ಸೂಕ್ಷ್ಮ ದೇವತೆಲಿಡ್ದು ದೇವತೆ ಆಪುನಾದುಂಡು. ಆಯ್ನೆಡ್ದವರ ಬ್ರಾಹ್ಮಣರೆಡ್ದು ಸೂಕ್ಷ್ಮ ದೇವತೆ, ಸೂಕ್ಷ್ಮ ದೇವತೆರ್ದು ದೇವತೆ. ಈ ಮೂಜಿ ರೂಪನು ಬಾಪ್ತಾದ ಮಾತ ಜೋಕ್ಲೆಡ ತೂವೊಂದುಲ್ಲೆರ್. ನಿಗಲ ಮಾತೆರೆಗ್ಲ ಸಹ ತಮ್ಮ ಮೂಜಿ ರೂಪ ಎದುರುಡು ಬೈದುಂಡೆ ಬ್ರಾಹ್ಮಣರದನೋ ಆದುಲ್ಲರು. ಇತ್ತೆ ಸೂಕ್ಷ್ಮ ದೇವತೆ ಅಪ್ಪನ ಗುರಿ ಉಂಡತ್ತೆ, ಇಂದ್ರಿಯ ಗುರಿಯತ್ತೆ. ಸೂಕ್ಷ್ಮ ದೇವತೆ ಆವಡಾಪನು ಪರಿಶೀಲನೆ ಮಲ್ತೊನ್ಲೆ ಸೂಕ್ಷ್ಮ ದೇವತೆದ ವಿಶೇಷತೆ ಜೀವನುಡು ಏತ್ ತೋಜಿದು ಬರ್ಪುನು. ಸೂಕ್ಷ್ಮ ದೇವತಾ ಅರ್ಥಾತ್ ಪರತ್ ಪ್ರಪಂಚ ಪರತ್ ಸಂಸ್ಕಾರದೊಟ್ಟಿಗೆ ಒವ್ವೆ ಸಂಬಂಧ ಇಜ್ಜಿ ಸೂಕ್ಷ್ಮ ದೇವತೆ ಪಂಡ ಕೇವಲ ಸಮಸ್ಯೆದ ಸಮಯಡು ಡಬಲ್ ಲೈಟ್ ಆಪುನತ್ತು. ಆಂಡ ಸದಾ ಮನಸ ವಾಚ ಸಂಬಂಧ ಸಂಪರ್ಕಡು ಡಬಲ್ ಲೈಟ್ ಆಪುನವು. ಹಗುರ ಆದುಪ್ಪುನವು. ಹಗುರವೈನ ವಸ್ತು ಇಷ್ಟ ಆದುಪ್ಪುಂಡು. ಅತ್ ದುನ್ನಾಯ್ನವು ಇಷ್ಟ ಆದುಪ್ಪುಂಡು. ಹೂವು ಇಷ್ಟ ಆದುಪ್ಪುಂಡು. ಹಗುರವಾದುಪ್ಪುನವು ಇಷ್ಟ ಆದುಪ್ಪುಂಡತ್ತೆ. ಸೂಕ್ಷ್ಮ ದೇವತೆ ಪಂಡ ಮಾತೆರೆಗ್ಲ ಇಷ್ಟ ಆದುಪ್ಪುಂಡು. ಕೆಲವರೆಗಾತೆ ಅತ್ತು ಅಕುಲು ಮಾತೆರೆಗ್ಲ ಪ್ರಿಯರು ಬೊಕ್ಕ ಅಲಿಪ್ತ ಆದುಪ್ಪೆರು. ಕೇವಲ ಪ್ರಿಯರತ್ತು ಏತು ಪ್ರಿಯರು ಆತೆ ಅಲಿಪ್ತೇರು. ಸೂಕ್ಷ್ಮ ದೇವತೆನ ಗುರುತಾದುಂಡು ಅಕುಲು ಸರ್ವೇರ್ನ ಪ್ರಿಯ ಆದುಪ್ಪೆರು. ಏರೇ ತೂಪೇರು ಏರೇ ಮಿಲನ ಮಲ್ಪೇರು ಸಂಬಂಧಡು ಬರ್ಪೇರು ಸಂಪರ್ಕಡು ಬರ್ಪೇರು ಪಂದಿತ್ತು ನಮಕುಲು ಎನ್ನಕುಲು ಪಂಡ ಅನುಭವ ಮಲ್ಪೇರು. ಎಂಚ ಬಾಬನ ಮಾತೆರ್ಲ ಎನ್ನಕುಲು ಪಂದು ಅನುಭವ ಮಲ್ಪರತ್ತೆ. ಅಂಚನೆ ಸೂಕ್ಷ್ಮ ದೇವತೆ ಅರ್ಥಾತ್ ಪ್ರತಿಯೊರ್ಲ ಮಕ್ಕಳು ಎನ್ನಕುಲು ಪಂದು ಅನುಭವ ಮಲ್ಪಡು ತಮ್ಮ ತನ್ನದ ಅನುಭವಡು ದೇಪಂಡ ಹಗುರ ಆದುಪ್ಪೇರತ್ತೆ. ಐನೆಡ್ದವರ ಹಗುರತೆ ಸರ್ವೇರ್ಗ್ಲ ಪ್ರಿಯ ಆದು ಮಲ್ತು ಬಿಡುಪುಂಡು. ಇಡೀ ಬ್ರಾಹ್ಮಣ ಪರಿವಾರನೇ ಮಕ್ಕಳು ಎನ್ನಕುಲು ಪಂದು ಅನುಭವ ಮಲ್ಪಡು. ಭಾರಿ ತನ ಉಪ್ಪೆರಬಲ್ಲಿ ಸೂಕ್ಷ್ಮ ದೇವತೆದ ಅರ್ಥನೇ ಆದುಂಡು ಡಬಲ್ ಲೈಟ್. ಸೂಕ್ಷ್ಮ ದೇವತಾ ಅರ್ಥಾತ್ ಸಂಕಲ್ಪ ಪಾತೆರ ಕರ್ಮ ಸಂಬಂಧ ಸಂಪರ್ಕಡು ಬೇಹದ್ದುದಾದುಪ್ಪಡು ಮಿತವಾದುಪ್ಪೆರಬಲ್ಲಿ. ಮಾತೆರ್ಲ ಎನ್ನಕುಲೆ ಬೊಕ್ಕ ಯಾನು ಮಾತೆರ್ನಕುಲು ಆದುಲ್ಲೆ ಒಲ್ಪ ಹೆಚ್ಚ ಎನ್ನಕುಲು ಪನ್ಪುನುಪ್ಪುಂಡು. ಅಲ್ಪ ಹಗುರತೆ ಉಪ್ಪುಂಡು. ಸಂಸ್ಕಾರಳ ಸಹ ಹಗುರತೆ ಹಿಡಿದುಪ್ಪುಂಡು. ಐನೆಡ್ದವರ ಸೂಕ್ಷ್ಮ ದೇವತಾ ಸ್ಥಿತಿನಿ ಏತು % ಮುಟ್ಟುದೇ ಪಂದು ಪರಿಶೀಲನೆ ಮಲ್ತೊಲ್ಲೆ. ಪರಿಶೀಲನೆ ಮಲ್ತೊನ್ನಕುಲ್ಲ ಆದುಲ್ಲೆರು. ಪರಿವರ್ತನೆ ಮಲ್ತೊನ್ನಕುಲ್ಲ ಆದುಲ್ಲೆರು. ಶುಭಾಶಯಗಳು. ಬಾಪ್ತಾದನ ಶುಭಾಶಯ ಆದುಂಡು. ಇತ್ತೆ ಸಮಯನು ತೂವೊಂದು ಏರು ಏನನು ಅಕ್ಲೇನು ಮಹಾರಥಿ ಪಂದು ತೆರಿಯೊಂದೇರು. ಅಕಲ್ನ ಸ್ಥಿತಿ ಶೇಕಡ 95% ಆಪುನು ಪಂದು ಪಂಡ್ತೇರು. ಶುಭಾಶಯಗಳು. ತಮ್ಮ ಬಾಯಿಡು ಗುಲಾಬ್ ಜಾಮುನ್ಲ ತಿನ್ಲಿದೆ ಪಂಡ ತೂವೊಂದುಲ್ಲರತ್ತೆ ಆವಡೆ ಆಪುಂಡು ತೆ ಪಂದು ತೆರಿದರತ್ತೆ ಆಪುಂಡು ಪಂಡತ್ತು ಆವಡೆ ಆಪುಂಡು ಗೇಗೆ ಪಂಡತ್ತು ಆಪುಂಡು ತೂಪೆ ಪ್ರಯತ್ನ ಮಲ್ಪ ಈ ಭಾಷೆನಿ ಇತ್ತೆ ಪರಿವರ್ತನೆ ಮಲ್ತೊನ್ಲೆ ಎಂಚಿನ ಮಾತ ಸಂಕಲ್ಪ ಮಲ್ಪರೋ ಶೇಕಡ ಏತು ಬೊಕ್ಕ ಸುಪ್ರೀತ ಪೂರ್ವಕವಾದುಂಡು ಪಂಡ್ದು ಪರಿಶೀಲನೆ ಮಲ್ತೊನ್ಲೆ. ಇತ್ತೆ ಪರಿಶೀಲನೆ ಮಲ್ತೊನ್ನೆತ ತೀವ್ರತೆನು ಜಾಸ್ತಿ ಮಲ್ತೊನ್ಲೆ ಸುರುಕು ಪರಿಶೀಲನೆ ಮಲ್ತೊಲೆ ಐದೊಕ್ಕ ಕರ್ಮೊಡು ಕನ್ಲೆ ಎಂಚಿನನೆ ಸಂಕಲ್ಪ ಬತ್ತನು ವಾ ಪಾತೆರ ಬತ್ತನು ಸಂಬಂಧ ಸಂಪರ್ಕಡು ಎಂಚಿನ ನಡತನು ಅಂಚನೆ ಉಪ್ಪೆರಬಲ್ಲಿ ಏರು ವಿ
IP ಆದುಪ್ಪಿರಾಕಲ್ ನಾವು ಏತೊಂಜಿ ಚೆಕ್ಕಿಂಗ್ ಉಪ್ಪುಂಡು ಪಂದು ತೆರಿದಿನತ್ತೆ. ಪ್ರತಿಯೊಂಜಿ ವಸ್ತುನು ಸುರುಕು ಪರಿಶೀಲನೆ ಮಲ್ಪೆರ್ 5 ಬೊಕ್ಕ ದುಂಬು ಹೆಜ್ಜೆನ್ ದೀಪೆರಿತ್ತೆ 2 ಗಂಟೆರ್ದು ಬೊಕ್ಕ 4 ಗಂಟೆರ್ದು ಬೊಕ್ಕ ಪರಿಶೀಲನೆ ಮಲ್ತೊನ್ನವು ನಡಪುಜಿ. ಸುರುಕು ಪರಿಶೀಲನೆ ಮಲ್ಪಡು 5 ಬೊಕ್ಕ ಹೆಜ್ಜೆನು ದೀವೊಡು ದಯಪಂಡ ನಿಕುಲು ಈ ಸೃಷ್ಟಿ ನಾಟಕಡುಳ್ಳರು ಇತ್ತೆತ್ತೆದ VIP ಏರುಲ್ಲೆರು ಅಕುಲು ಒಂಜಿ ಜನ್ಮ ದಕುಲಾದುಲ್ಲೆರು. ಐಟ್ಲ ಒಂತೆ ಸಮಯಗಾದುಪ್ಪಿರ ಅಂಡ ನಿಕುಲು ಬ್ರಾಹ್ಮಣೆರದು ಸೂಕ್ಷ್ಮ ದೇವತೆಲೆಗೆ ಏತೆ VVI ಜೋಡಣೆ ಅಂಡಲ ಆತೆ ಆಪುಂಡು. ತೂಲೆ ನಿಕುಲ್ನ ಎದುರುಡು VVV ಪಾಡೊಂದು ಪೋಲೆ ನಿಕುಲ್ನ ಚಿತ್ರಣಂತು ತೂಪರತ್ತೆ. ಒಯ್ನು ಪೂಜೆ ಮಲ್ತೊಂದುಲ್ಲೆರ ಐನು ತೂವೊಂದುಲ್ಲೆರತ್ತೆ. ಮಂದಿರನು ತೂವೊಂದಿತ್ತುಂಡಲ ಫೋಟೋನಂತು ತೂತರತ್ತೆ. ಇತ್ತೆಲ ಸಹ ಐಕ್ ಏತು ಬೆಲೆ ಉಂಡು. ಏತು ಮಲ್ಲ ಮಂದಿರನು ಕಟ್ಟವೆರು ಬೊಕ್ಕ ತಮ್ಮ ಚಿತ್ರಳು ಮೂಜಿ ಅಡಿ ಎತ್ತರ ಉಪ್ಪುಂಡು. ಅಂಡ ನಿಖಿಲ್ನ ಏತೊಂಜಿ ಬೆಲೆ ಉಪ್ಪುಂಡು. ನಿಖಿಲ್ನ ಜಡ ಚಿತ್ರಗುಲ ಸಹ ಏತು ಬೆಲೆ ಉಂಡತೆ. ತಮ್ಮ ಚಿತ್ರದ ದರ್ಶನಡು ಮಲ್ಪೆರೆ ಏತೊಂಜಿ ಕ್ಯೂ ಉಪ್ಪುಂಡು. ನಿಖುಲು ಚೈತನ್ಯುಡು ಎಂಚಿನ VVIP ಆದುಲ್ಲರು. ಆಯ್ನೆರ್ದವರ ಹೆಜ್ಜೆನ ದೀಯರೆಗೆ ಸುರುಕು ಪರಿಶೀಲನೆ ಮಾಲ್ತಿನ ಬೊಕ್ಕ ಪರಿಶೀಲನೆ ಮಲ್ತೊಂಡರ ಆ ಹೆಜ್ಜೆ ಪಿದರ್ದು ಪೋಪುಂಡು. ಆ ಹೆಜ್ಜೆ ನಿಖಿಲ್ನ ಹಿಡಿದದು ಬರ್ರೆ ಸಾಧ್ಯ ಹೆಜ್ಜೆ. ಅಜ್ಞಾನ ಕಾಲೋಡ್ಲ ಸಹ ಯೋಚನೆ ಮಲ್ಪುಲೆ ಕಾರ್ಯನು ಮಲ್ಪುಲೆ ಪಂದು ಪನ್ಪೆರು. ಕೆಲಸ ಮಲ್ಪುಲೆ 5 ಬೊಕ್ಕ ಯೋಚನೆ ಮಲ್ಪೊರ್ಚಿ. ಸುರುಕು ಯೋಚನೆ ಮಲ್ಪುಲೆ 5 ಬೊಕ್ಕ ಕಾರ್ಯ ಮಲ್ಪುಲೆ ಐನೆರ್ದವರ ತನ್ನ ಸ್ವಮಾನದ ಸೀಟು ಸ್ಥಿತಾಲೆ ಸೇಕಡ ಸ್ವಮಾನುಡು ಏತುಪ್ಪುಂಡು ಆತು ವಿರೋಧ ಉಪ್ಪುಜಿ. ಏಪ ಸೀಟುಡು ಸ್ಥಿತಾದುಪ್ಪುಜರೋ ಅಪಗ ಮಾಯದ ವಿರೋಧ ಬರ್ಪುಂಡು. ಇತೆ ಬಾಪ್ತಾದನ ಪ್ರಶ್ನೆಯದನ್ನು ಮಾತೆನ ಲಕ್ಷ್ಯ ಸಂಪೂರ್ಣಾಪನಾದೊಂದು ಸಂಪನ್ನಾಪನಾದೊಂದು ಸಂಪೂರ್ಣಾಪನ ಗುರಿ ಉಂಡೆ. ಅತ್ತಂಡ ಒಂತೆ ಆಪುನುಂಡೆ ಗುರಿ ಉಂಡೆ. ಮಾತೆರೆಗ್ಲ ಗುರಿ ಉಂಡು ಬಂದಿತ್ತಂಡ ಕೈದೆರ್ನು ದೆರ್ಪುಲೆ ಸಂಪೂರ್ಣಾಪನವು ಎಡ್ಡೆವು. ಓಡೆ ಮುಟ್ಟ ನಿಖಿಲ್ನ ಲಕ್ಷ್ಯದಾದ ಪಂದು ನಿಖಿಲು ಜನಕ್ಲೆಗೆ ಪ್ರಶ್ನೆ ಮಲ್ಪರತ್ತೆ. ಶಿಕ್ಷಕರ ವಿದ್ಯಾರ್ಥಿಗಳಿಗೆ ಪ್ರಶ್ನೆ ಮಲ್ಪರತ್ತೆ. ಇನ್ನಿ ಬಾಪ್ತಾದ ವಿಶೇಷವಾದ ಶಿಕ್ಷಕರನ್ನು ಕೇನ್ವೇರು 30 ವರ್ಷದಕುಲು ಕುಲ್ದರತ್ತೆ. 30 ವರ್ಷದಕುಲು ಎಲ್ಲೆನೆ ಕುಳ್ದು ಪರಸ್ಪರ ಕಾರ್ಯಕ್ರಮವನ್ನು ಮಲ್ತೊನೊಡು. ಮೀಟಿಂಗ್ ಮಸ್ತ್ ಮಲ್ಪೆರು. ಬಾಪ್ತಾದ ತೂವೊಂದುಲ್ಲೆರು ಮೀಟಿಂಗ್ ಸೀಟಿಂಗ್ ಅಂಡ ಈತೆ ಇಂಚಿನ ಮೀಟಿಂಗ್ ಮಲ್ಪುಲೆ ಏಪ ಸಂಪನ್ನ ಆದುಪ್ಪುನಿ ಬೊಕ್ಕ ಮಾತ ಸಮಾರಂಭನು ಮಲ್ಪರು. ದಿನಾಂಕಲ ನಿಗದಿ ಮಲ್ಪರು. ಇಂಚಿನ ಕಾರ್ಯಕ್ರಮ ಇಂಚಿನ ದಿನಾಂಕ ಪಂದು ನಿಗದಿ ಮಲ್ಪುಲೆ. ಅಂಚೆನ ಇಂದೆತ ದಿನಾಂಕನು ಸಹ ನಿಗದಿ ಮಲ್ಪುಲೆ. ಇಂದೆತ ದಿನಾಂಕ ಇಜ್ಜೆ ಏತು ವರ್ಷಲು ಬೋಡು ಪನ್ಲೆ ದ್ಯಾಗ್ ಬಾಪ್ತಾದ ದ್ಯಾಗ್ ಕೇನ್ವೇರು ದಯಪಂಡ ಏಪ ವಿನಾಶ ಮಲ್ಪಡು ಪಂದು ಪ್ರಕೃತಿ ಬಾಬನು ಕೇನೊಂದುಂಡು. ಆಯ್ನೆರ್ದವರ ಬಾಪ್ತಾದ ಎಂಚಿನ ಉತ್ತರನು ಕೊರಪುನವು. ಬಾಪ್ತಾದ ಜೋಕ್ಲೆನೆ ಕೇನ್ವೇರು ಓಡೆ ಮುಟ್ಟ ಈ ದಿನದ ವಿಶೇಷ ಟಾಪಿಕ್ ಆದುಂಡು. ಓಡೆ ಮುಟ್ಟ ಡಬಲ್ ವಿದೇಶಿಲು ಕುಲ್ದುಲ್ಲೆರತ್ತೆ. ಆಯ್ನೆರ್ದವರ ಡಬಲ್ ಪುರುಷಾರ್ಥ ಆಪುಂಡತ್ತೆ. ಕಮಾಲ್ ಮಲ್ಪುಲೆ ವಿದೇಶಿದಕುಲು ಮಾದರಿಯಾದ ಬ್ರಾಹ್ಮಣ ಪರಿವಾರದ ಎದುರುಡು ವಿಶ್ವದ ಎದುರುಡು ಸಂಪನ್ನ ಬೊಕ್ಕ ಸಂಪೂರ್ಣ ಆತೆ ಸರ್ವಶಕ್ತಿಲು ಸರ್ವ ಗುಣಕ್ಲೆರ್ದು ಸಂಪನ್ನೆರು ಪಂಡ ಸಂಪೂರ್ಣರು ಮನಸ ವಾಚ ಸಂಬಂಧ ಸಂಪರ್ಕ ನಾಲೆಟ್ಲ ಒಂಜಿ ವೇಳೆ ಒಂಜೆಟ್ಟು ಆಂಡಲ ಬಲಹೀನಾದ ಬುಡಿಯರಂದಿತ್ತಂಡ ಸಂಪನ್ನೆರು ಪಂದಲೆಪ್ಪುಜೇರು. 4 ಪಾತೆರುಡು ನೆನಪುಂಡತ್ತೆ. ಮನಸ ವಾಚ ಸಂಬಂಧ ಸಂಪರ್ಕಡು ಕರ್ಮ ಬತ್ತು ಬುಡ್ಪುಂಡು. 4 ಪಾತೆರುಡು ಬತ್ತು ಬುಡ್ಪುಂಡು. ಮನಸ ವಾಚಡಂತೂ ಸರಿ ಉಂಡತ್ತೆ. ಸಂಬಂಧ ಸಂಪರ್ಕಡು ಒಂತೆ ಉಲ್ಲ ಪಂದತ್ತು ಏರು ಕೈತಲೆ ಪೋಡು ಏರ್ನ ಸಂಪರ್ಕಡೆ ಪೋಡು ಮೊಕುಲು ಎನ್ನಕುಲು ಪಂದ ಅನುಭವ ಮಲ್ಪಡು ಪಂದು ಈ ಸುರುಕೆ ಪಂತೆ ಬತ್ತೆ. ಬೇತಕ್ನ ಬಗ್ಗೆ ಈ ತುಂಜಿ ಹಗುರತೆ ಬರ್ಪುಜಿ ಒಂತೆ ಭಾರಿಯಾದ ಉಪ್ಪುಂಡು ಅಂಡ ತನ್ನ ಬಗ್ಗೆ ಹಗುರತೆ ಉಪ್ಪುಂಡು. ಆಯ್ನೆರ್ದವರ ಮಾತಿನೊಟ್ಟಿಗೆ ಹಗುರ ಆದುಪ್ಪೋಡು ಕೇವಲ ತಮ್ಮ ಝೋನ್ಗು ಹೊಂದಿಕೆ ಆಪುನವು ಅತ್ತುಂಡ ತಮ್ಮ ಸೇವಾ ಕೇಂದ್ರಡು ಹಗುರ ಆಪುನತ್ತು. ಒಂಜಿ ವೇಳೆ ಕೇವಲ ತಮ್ಮ ಝೋನ್ಡು ಮಾತ್ರ ಹೊಂದಿಕೆ ಅಂಡ ಅತ್ತಂಡ ಸೇವಾ ಕೇಂದ್ರಡು ಹೊಂದಿಕೆ ಅಂಡ ವಿಶ್ವದ ರಾಜ್ಯರು ಎಂಚಾಪರು. ವಿಶ್ವ ಕಲ್ಯಾಣಿಕಾರಿ ಅಂಡಲ ಸಾಧ್ಯಜ್ಜಿ ವಿಶ್ವದ ರಾಜ್ಯರ್ಲಾಯರ ಸಾಧ್ಯಜ್ಜಿ ರಾಜ ಪಂಡ ಸಿಂಹಾಸನದ ಮಿತ್ತು ಕುಲ್ಲು ನಾವು ಪಂದತ್ತು. ರಾಯಲ್ ಕುಟುಂಬಡ್ಲ ಸಹ ರಾಜ್ಯಾಧಿಕಾರ ಉಪ್ಪುಂಡು. ಐನೆರ್ದವರ ಎಂಚಿನ ಮಲ್ಪರು. ಓಡೆ ಮುಟ್ಟ ಪನ್ಪುನ ಈ ಪ್ರಶ್ನೆಗೆ ಉತ್ತರನು ಕೊರೊಂದುಲ್ಲೆರತ್ತೆ. ಮೀಟಿಂಗ್ ಮಲ್ತೊಂದುಲ್ಲೆರತ್ತೆ. ಮೀಟಿಂಗ್ ಮಲ್ತದು ಫೈನಲ್ ಮಲ್ಪುಲೆ ಸರಿಯೇ ಎಡ್ಡೆವು ಮಾತೆರ್ಲ ಎಡ್ಡಾದುಲ್ಲರ ಮಲ್ಪೊಡೆ ಆಪುಂಡು ಆವುಡೆ ಆಪುಂಡು ಪನ್ಪುನ ಉಮ್ಮಂಗ ಬರ್ಪುಣತ್ತೆ. ಬಾಪ್ತಾದ ಒಲ ಉತ್ಸಾಹವನ್ನು ಕನವೊಂದುಲ್ಲೆರತ್ತೆ. ಒಲ ಉತ್ಸಾಹಡು ಪುಣೆನು ತೂದು ಮಾಯ ಒಂಜತ್ತು ಒಂಜಿ ರೀತಿ ಮಲ್ತು ಬುಡುಪುಂಡು ದಯಪಂಡ ಐಟ್ಲ ಸಹ ಇತ್ತೆ ಅಂತಿಮ ಸಮಯ ಕೈತಲ್ ಬೈದುನು. ಅವು
ತನ್ನಡೊಪ್ಪುನಂಚಿನ ಮಾತ ಅಸ್ತ್ರಶಸ್ತ್ರನ ಉಪಯೋಗ ಮಲ್ಪುಂಡು ಬೊಕ್ಕ ಈ ರೀತಿ ಪಾಲನೆ ಕೊರ್ಪುಂಡು ಅಂಡ ಅವು ಮಾಯದ ಪಾಲನೆ ಪನ್ಪುನವು ತೆರಿಯುಂಡನೇ ಇಜ್ಜಿ. ಮಾಯದ ಮತನೋ ಅತ್ತು ಬಾಬನ ಮತನೋ ತೆರಿಯುಜಿ. ಬಾಬನ ಮತದೊಟ್ಟಿಗೆ ಎನ್ನತನನ್ನು ಸೇರಿಸದು ಬಿಡ್ಪುಂಡು ಈ ಸೂಕ್ಷ್ಮ ದೇವತಾತನೊಟ್ಟು ಅತ್ತನ ಪುರುಷಾರ್ಥೋಡು ವಿಶೇಷವಾದ 2 ಶಬ್ದಗಳದು ಜಿಂಜಿನಂಚಿನ ಅಡಚಣೆ ಬರ್ಪುಂಡು. ಅವಲ ಸಾಧಾರಣ ಶಬ್ದಡು ಕಷ್ಟದಲತ್ತು. ಆ ಶಬ್ದನು ಮಾತೆರ್ಲ ಮಸ್ತು ಸಾರಿ ಉಪಯೋಗ ಮಲ್ಪೇರು ಅವು ದಾದಾದುಂಡು ಯಾನು ಬಕ್ಕ ಎನ್ನವು. ಬಾಪ್ತಾದ ಮಸ್ತು ಸಹಜವೈನ ವಿಧಿನು ಸುರುಕ್ಕೆ ತೆರಿಪದಿರು ಯಾನು ಬಕ್ಕ ಎನ್ನೆನು ಪರಿವರ್ತನೆ ಮಲ್ಪುಲೆ ನೆನಪುಂಡೆ. ತುಲೆ ವಾ ಸಮಯಡು ನಿಕುಲು ಯಾನು ಶಬ್ದನು ಪನ್ಪರತೆ ಆ ಸಮಯಡು ಯಾನು ಆತ್ಮನೆ ಆದುಲ್ಲೆ ಪನ್ಪುನವು ದುಂಬು ಬರಡು. ಯಾನು ಶಬ್ದ ಪನ್ನಗ ತಮ್ಮ ಎದುರುಡು ಆತ್ಮ ರೂಪನು ಎದುರು ಕನ್ಲೆ ಯಾನು ಆತ್ಮ ಈ ರೀತಿ ಪನೋರ್ಚಿ ಸ್ವಾಭಾವಿಕವಾದ ಸ್ವರೂಪಡು ಪನ್ಲೆ ಯಾನು ಪನ್ಪುನ ಶಬ್ದದ ಜಾಗಡು ಆತ್ಮ ಪಂದು ಪನ್ಲೆ ಯಾನು ಆತ್ಮ ಏಪ ಎನ್ನವು ಪನ್ಪುನ ಶಬ್ದನು ಪನ್ಪರೋ ಅಪಗ ಎನ್ನ ಬಾಬಾ ಪಂದು ಪನ್ಲೆ. ಎನ್ನ ರುಮಾಲು ಎನ್ನ ಸೀರೆ ಎನ್ನವು ಅಂಡ ಸುರುಕು ಎನ್ನ ಬಾಬಾ ಎನ್ನವು ಪನ್ಪುನ ಶಬ್ದ ಪನ್ನಗ ಬಾಬಾ ದುಂಬು ಬರಡು. ಯಾನು ಪನ್ಪುನ ಶಬ್ದ ಬನ್ನಗ ಆತ್ಮದ ರೂಪ ದುಂಬು ಬರಡು ಇನ್ನೇನು ಸ್ವಭಾವ ಬಕ್ಕ ಸ್ವಾಭಾವಿಕವಾದ ಮಲ್ತೊಲ್ಲೆ ಸಹಜತೆ ಅತ್ತಂಡ ಕಷ್ಟನೆ ಯಾನ ಆತ್ಮ ಅದುಲ್ಲೆ ಪನ್ಪುನೆನ್ನು ತೆರಿದರು ಕೇವಲ ಸಮಯರು ಪೂಜೆರು ತಿರುಣ್ಣವು ಪಂಡ 100% ಒಪ್ಪುನವು ಪರ್ಸೆಂಟೇಜ್ಡುಂಡು ದೇಹಾಭಿಮಾನ ಸ್ವಾಭಾವಿಕವಾದುಂಡು ಯಾನು ಶರೀರ ಪನ್ಪುನನ್ನು ನೆನಪು ಮಲ್ಪೊಡುದಾನೆ ಸಹಜವಾದ ನೆನಪುಂಡತೆ. ಯಾನು ಪನ್ಪುನ ಶಬ್ದ ಪನ್ಪುನ ಸುರುಕು ಮನಸ್ಸುಡು ಬರ್ಪುಂಡು ಸಂಕಲ್ಪೊಡ್ಲ ಯಾನು ಪನ್ಪುನ ಶಬ್ದ ಬನ್ನಗ ತಕ್ಷಣನೇ ಆತ್ಮ ಸ್ವರೂಪ ಎದುರುಡು ಬರಡು. ಇಂದು ಸಹಜ ಇಜ್ಜಿ ಅಭ್ಯಾಸ ಮಲ್ಪೊಡು ಕೇವಲ ಯಾನು ಪನ್ಪುನ ಶಬ್ದನು ಪನ್ಪುನತ್ತು ಆತ್ಮಾದು ಪನುಡು ಅಪಗ ಪಕ್ಕ ಅದು ಉಡುಪುಂಡು ಪಕ್ಕ ಉಂಡತೆ ಬೇತಕ್ಲೆನು ಲೆಪ್ಪನಗ ನಿಕುಲು ಆ ಕಡೆ ಈ ಕಡೆ ತೂಪರತೆ. ಯಾನ ಆತ್ಮ ಅದುಲ್ಲೆ ಆತ್ಮನ ಪ್ರಪಂಚನೆ ಬಾಪ್ತಾದ ಆತ್ಮನ ಸಂಸ್ಕಾರ ಬ್ರಾಹ್ಮಣೆರ್ದು ಸೂಕ್ಷ್ಮ ದೇವತೆರ್ದು ದೇವತೆ ಅನ್ನಗ ಎಂಚಿನ ಮಲ್ಪರು. ಇನ್ನು ಮನಸ್ಸದ ಡ್ರಿಲ್ ಆದುಂಡು ಇತ್ಯದ ದಿನಕ್ಲೆಡು ಡಾಕ್ಟರ್ ಸಹ ವ್ಯಾಯಾಮ ಮಲ್ಪಲೆ ಪಂದು ಪನ್ಪೇರು ಐನೆರ್ದವರ ಇತ್ತೆ ಈ ವ್ಯಾಯಾಮನು ಮಲ್ಪಲೆ ಯಾನ ಆತ್ಮ ಎನ್ನ ಬಾಬಾ ದೇಪಂಡ ಸಮಯದ ತೀವ್ರತೆಯನ್ನು ಡ್ರಾಮಾನುಸಾರ ನಿಧಾನ ಮಲ್ಪೊಡಾಪುಂಡು ರಚಯಿತೆರು ತೀವ್ರವಾದ ದುಂಬು ಪೋಡು ರಚನೆಯತ್ತು ಅಂಡ ವರ್ತಮಾನುಡು ಸಮಯ ತೀವ್ರವಾದ ಪೋಂದುಂಡು ಪ್ರಕೃತಿಯ ವರಡಿಯಾದುಂಡು ಕೇವಲ ಆದೇಶಗಾದು ಉಂದುದುಂಡು ಡ್ರಾಮುಡು ಸಮಯನೇ ಆದೇಶ ಕೊರೊಂದುಂಡತೆ ಸ್ಥಾಪನೆ ಮಲ್ಪುನಂಚಿನಕಲ ಒಂಜಿ ವೇಳೆ ಸದಾ ಎವರಡು ಇಜ್ಜಿ ಎಂದೆತ್ತಂಡ ವಿನಾಶದ ಬೊಕ್ಕ ಪ್ರಳಯ ಪುಂದಾನೆ ಪ್ರಳಯ ಅವಡು ಪಂದಾನೆ ಅತ್ತಂಡ ವಿನಾಶರದು ಬೊಕ್ಕ ಸ್ಥಾಪನೆ ಅವಡೆ ಏರು ಸ್ಥಾಪನೆಗೆ ನಿಮಿತ್ತ ಆದುಲ್ಲರು ಇತ್ತೆ ಸಮಯ ಪ್ರಮಾಣ ಸದಾ ಸಿದ್ಧ ಅದು ಪೊಡು ಬಾಪ್ತಾದ ಇಂದೇನೆ ಇಷ್ಟ ಮಲ್ಪಿರು ಎಂಚ ಬ್ರಹ್ಮ ಬಾಬಾ ಅರ್ಜುನಾಯರತೆ ಉದಾಹರಣೆ ಆದುಂಡತೆ ಅಂಚನೆ ಬ್ರಹ್ಮ ಬಾಬನ ಅನುಸರಣೆ ಮಲ್ಪುನಂಚಿನಕ್ಲು ಎಂಚಿನಾಪಿರು ನಿಕ್ಲೆನು ತೂವಲ್ಲೆ ಸಮಯನು ತೂಲೆ ವರ್ತಮಾನ ಸಮಯಡು ನಿಕ್ಲು ಮಾತೆಲ್ಲ ಬ್ರಾಹ್ಮಣರದು ಸೂಕ್ಷ್ಮ ದೇವತೆ ಅಪನ ಆತ್ಮಲೋಗು ನಿಮಿತ್ತ ಭಾವ ಒಕ್ಕ ನಿರ್ಮಾಣ ಭಾವ ಈ ರಡ್ಡುಲ ಶಬ್ದನು ಅಂಡರ್ಲೈನ್ ಮಲ್ಪೋಡು ಬಂದು ಬಾಪ್ತಾದ ಈ ಸುರುಕ್ಕೆ ತೆರಿಪದಿರು ಇಂದಿರ್ದು ದೇಹಾಭಿಮಾನದು ಜಿಂಜಿನ ಎನ್ನತನಲ ಸಮಾಪ್ತಿಯ ಅಪನು ನಿಮಿತ್ತ ಆದುಲ್ಲೆ ಒಕ್ಕ ನಿರ್ಮಾಣ ಸ್ವಭಾವದಾದುಲ್ಲೆ ಏತು ನಿಮಿತ್ತ ಆದುಪ್ಪೆ ಆತು ಮಾನ್ಯತೆ ತಿಕ್ಕುನು ದೇಪಂಡ ಏರು ನಿರ್ಮಾಣ ಆದುಪ್ಪೆರೋ ಆಕಲು ಮಾತೆರುಗಳ ಪ್ರಿಯ ಆದುಪ್ಪೆರು ಬೊಕ್ಕ ಏಪ ಪ್ರಿಯ ಆದುಪ್ಪೆರೋ ಆಪಗ ಅಕಲ ಅದೇ ಗೌರವ ಕೊರ್ಪೇರು ನಿಮಿತ್ತ ಬೊಕ್ಕ ನಿರ್ಮಾಣ ಭಾವ ಬೊಕ್ಕ ಭಾವನೆ ಶುಭ ಭಾವನೆ ಭಾವ ಬೊಕ್ಕ ಭಾವನೆ ರಡ್ಡುಪ್ಪುಡು ಐನಿರ್ದವರ ನಿಮಿತ್ತ ಭಾವ ಬೊಕ್ಕ ಭಾವನೆ ಪ್ರತಿವರಿಯನ ಪ್ರತಿ ಶುಭ ಭಾವನೆ ಶುಭ ಕಾಮನೆ ಎಂಚ ಒಪ್ಪಡು ತಮ್ಮ ನಿಮಿತ್ತ ನಿರ್ಮಾಣ ಭಾವ ಬೊಕ್ಕ ಶುಭ ಭಾವನೆ ವಾಯುಮಂಡಲನು ದುಂಬುಪ್ಪುನಕ್ಲೆಲ್ಲ ವೈಬ್ರೇಷನ್ ಹಿಡ್ದು ಬದಲಾವಣೆ ಮಲ್ತು ಬಿಡ್ಪುನು ಕೆಲವು ಜೋಕುಲು ಆತ್ಮಿಕ ವಾರ್ತಾಲಾಪೋಡು ಪನ್ಪೇರು ಎಂಕುಲು ಒಂಜಿ ತಿಂಗಳೊಡ್ದು ಶುಭ ಭಾವನೆ ಎಂದೀತ ಅಕಲು ಬದಲಾವಣೆ ಆಪುನನೆ ಇಜ್ಜಿ ಬಂದು 5 ಬೊಕ್ಕ ಸುಸ್ತಾದು ಬಿಡ್ಪೇರು ಹೃದಯ ವಿದೀರ್ಣ ಆದು ಬಿಡ್ಪೇರು ಈ ಆ ಬಡಪಾಯಿಲ್ನ ವೃತ್ತಿ ವರ್ತನ ದೃಷ್ಟಿ ಕಲ್ಲುದ ಸಮಾನ ಆದುಪ್ಪುನು ಐನೆರ್ದವರ ಅಕಲಿಗೂ ಬದಲಾವಣೆಯರೇ ಸಮಯ ಪತ್ತುನತ್ತೆ ಎಡ್ಡೆವು ಅಕಲು ಬದಲಾವಣೆ ಎಪ್ಪು ಆಂಡ ನಿಕುಲ ಆಂಡಲ ನಿಕ್ಲೇನು ಸರಿ ಮಲ್ತೊಲ್ಲೆ ನಿಕುಲನ ಸ್ಥಿತಾಲೆ ನಿಕುಲು ದಯಗ ಹೃದಯ ವಿದೀರ್ಣ ವರ್ಚಿ ಎಡ್ಡೆವು ಅಕಲು ಬದಲಾಜಿ ಬಂದಿತ್ತನ ಯಾಲ್ನ ಅಕುಲ ಜೊತೆ ಬದಲಾವರೆ ಬಲ್ಲೆ ಹೃದಯ ವಿದೀರ್ಣ ಆಯರ ಪಂದಿತ್ತನ ನಿಕುಲೇರ್ದಲ್ಲ ಅಕುಲೆ ಶಕ್ತಿಶಾಲಿ ಆದುಲ್ಲೇರು ಪಂದರ್ಥ ದೇಪಂಡ ಅಕುಲು ನಿಕುಲೇನು ಬದಲಾವಣೆ ಮಲ್ತೆರು ನಿಕುಲನ ಸಮಾನದ ಸೀಟು ದಯಗ ಬಿಡ್ಪಾರು ವ್ಯರ್ಥ ಸಂಕಲ್ಪನು ಮಲ್ಪೆರ ಬಲ್ಲಿ ದಯಗ ಬಂದು ಪಂತೆರಿಂದಿತ್ತಂಡ ವ್ಯರ್ಥ ಸಂಕಲ್ಪದ ಬಾಕಿಲು ತೆತ್ತನ ಬಂದಿತ್ತಂಡ ತೆರಿಲಿ ಆ ಬಾಕಿಲು ಮುಚ್ಚಿ ನಾವು ಮಸ್ತ್ ಕಷ್ಟ ಆದುಪ್ಪು ಐನಿರ್ದವರ ದಯಗ ಬಂದು ಯೋಚನೆ ಮಲ್ಪೊಚ್ಚಿ ದಯ ಹೃದಯ ಅದು ವೈಬ್ರೇಷನ್ ಕೊರಂದು ಪೋಲೆ ನಿಕುಲ್ನ ಸೀಟನ್ನು ಬುಡ್ದು ದಯ ಹೃದಯ ವಿದೀರ್ಣಾಪರು ನೆನಪು ದೀವಲ್ಲೇ ತಮ್ಮ ಸ್ಥಾನರ್ದು ತೀರ್ಥ ಜಪೊಚ್ಚಿ
ಐದು ಬೊಕ್ಕ ಮಸ್ತ್ ವಿರೋಧ ಆದು ಬಿಡ್ಪುಂಡು ವ್ಯಕ್ತಿದೊಟ್ಟಿಗೆ ವಿರೋಧ ಆಪುಂಡು, ಸ್ವಭಾವ ಸಂಸ್ಕಾರಡು ವಿರೋಧ ಉಂಡಾದುಪ್ಪುಂಡು, ವಿಚಾರಡು ವಿರೋಧ ಉಂಡಾದುಪ್ಪುಂಡು. ಐನೇರ್ದವರ ನಿಕ್ಲ ಸೀಟನ್ನು ಬುಡ್ಲೆ ಅಂಚನೆ ಬುರ್ದು ತಿರ್ತಿ ಜಪ್ಪಡ್ಚಿ ಐನೇರ್ದವರ ಎಲ್ಲ ಇಂಚಿನ ಮಲ್ಪರು ನೆನಪುಂಡೆ. ಬಾಪ್ದಾದನ ಜೊತೆ ಪ್ರೀತಿ ಉಂಡತ್ತೆ. ಬಾಪ್ದಾದ ಮಾತ ಜೋಕುಲು ಬ್ರಹ್ಮ ಬಾಬನ ಸಮಾನವಡು ಪಂದ ತೆರಿವೆರು ಬಾಬಾ ಪಂಡ ಬ್ರಹ್ಮನ ಎದುರುಡು ವಿರೋಧ ಉಂಡಾದಿಜ್ಜಿ ಅಂತಾನೆ. ಮಾಯಲ ಸಹ ವಿರೋಧ ಮಲ್ಪುತ್ತಿಂಡು, ಆತ್ಮದಲ ವಿರೋಧ ಎತ್ತುಂಡು, ಪ್ರಕೃತಿದಲ ಸಹ ವಿರೋಧ ಎತ್ತುಂಡು. ಅಂಡ ಬ್ರಹ್ಮ ಬಾಬಾ ತನ್ನ ಸ್ಥಿತಿಯನ್ನು ಬುಡ್ಜೆರತ್ತೆ. ಅಪಗ ಸೂಕ್ಷ್ಮ ದೇವತೆ ಇರತ್ತೆ. ಆಯ್ನಿರ್ದವರ ಇತ್ತೆ ಒರಿಯ ಗೋರಿ ಅಕ್ಲಿನ ಸೂಕ್ಷ್ಮ ದೇವತೆಯಲು ಬಂದು ತೆರಿದು ನಡಪುಲೆ. ಯಾನು ಸೂಕ್ಷ್ಮ ದೇವತೆಯಾದುಲ್ಲೆ ಮಾತೆಲ್ಲ ಸೂಕ್ಷ್ಮ ದೇವತೆಯಾದುಲ್ಲಿರು. ಪರತ್ ಸಂಸ್ಕಾರ ಪರತ್ ಜಗತ್ತೊಟ್ಟಿಗೆ ನನ್ನ ಒವ್ವೆ ಸಂಬಂಧ ಇಜ್ಜಿ. ಈ ಬ್ರಾಹ್ಮಣರನ್ನ ಜೊತೆಲ್ಲ ಒವ್ವೆ ಸಂಬಂಧ ಇಜ್ಜಿ. ಮಕ್ಕಳು ಸೂಕ್ಷ್ಮ ದೇವತೆ, ಮಕ್ಕಳು ಸೂಕ್ಷ್ಮ ದೇವತೆ, ಮಕ್ಕಳು ಸೂಕ್ಷ್ಮ ದೇವತೆ ಇಂದು ದೃಷ್ಟಿ ಎದ್ದು ತೂಲೆ ಈ ವಾತಾವರಣವನ್ನು ಪರಡಲೆ ಎಡ್ಡೆವು. ಈತೆ ಒಂಜಿ ನಿಮಿಷ ಇಂಚಿನ ಸರ್ವ ಶಕ್ತಿರ್ದು ಸಂಪನ್ನಾಲೆ ವಿಶ್ವದ ಸರ್ವ ಆತ್ಮಲಿಗೆ ಕಿರಣವನ್ನು ಪರಡಲೆ. ಇಂದಿರ್ದು 4 ಕಡೆ ತಮ್ಮ ಶಕ್ತಿದ ಪ್ರಕಂಪನಗಳು ಇಡೀ ವಿಶ್ವಡು ಪರಡಲು ಎಡ್ಡೆವು. 4 ಕಡೆತ ಬ್ರಾಹ್ಮಣರಿದ್ದು ಪರಿಸ್ಥಿತ ಜೋಕ್ಲಿಗೆ ಸದಾ ಸ್ವದರ್ಶನದ ಮೂಲಕ ಸ್ವಯಂನು ಪರಿಶೀಲನೆ ಬೊಕ್ಕ ಪರಿವರ್ತನೆ ಮಲ್ಪುನಂಚಿನ ಬ್ರಹ್ಮ ಬಾಬನ ಫಾಲೋ ಮಲ್ಪುನಂಚಿನ ಆಜ್ಞಾಕಾರಿ ಜೋಕ್ಲಿಗೆ ಸದಾ ಡಬಲ್ ಲೈಟ್ ಆದು ಸೇವೆ ಬೊಕ್ಕ ಪುರುಷಾರ್ಥ ಮಲ್ಪುನಂಚಿನ ಪರಿಸ್ಥಿತ ಆತ್ಮಲಿಗೆ ಸದಾ ತಮ್ಮ ಸ್ಥಿತಿತ ಆಸನಡು ಸ್ಥಿತಾದು ವಿರೋಧನು ಸಮಾಪ್ತಿ ಮಲ್ಪುನಂಚಿನ ಮಾಸ್ಟರ್ ಸರ್ವ ಶಕ್ತಿವಂತ ಜೋಕ್ಲಿಗೆ ಸಂಗಮ ಯುಗತ ಪ್ರತ್ಯಕ್ಷ ಫಲನು ಅನುಭವ ಮಲ್ಪುನಂಚಿನ ವಿಶೇಷ ಆತನ ಬಾಬನ ಕೈತಲ್ದ ಜೋಕ್ಲಿಗೆ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವರದಾನ ಪ್ರತ್ಯಕ್ಷದ ಸಮಯನು ಕೈತಲ್ ಕನಪುನಂಚಿನ ಸದಾ ಶುಭ ಚಿಂತಕ ಬೊಕ್ಕ ಸ್ವಚಿಂತಕ ಭವ. ಸೇವೆಡು ಸಫಲತೆಗೆ ಆಧಾರವಾದೊಂದು ಶುಭ ಚಿಂತಕ ವೃತ್ತಿ ದೇಪಂಡ ತಮ್ಮ ವೃತ್ತಿ ಆತ್ಮಲಿಗೆ ಗ್ರಹಣ ಶಕ್ತಿ ತನ್ನ ಜಿಜ್ಞಾಸೆನ ಜಾಸ್ತಿ ಮಲ್ಪುನು. ಇಂದಿರ್ದು ವಾಣಿದ ಸೇವೆ ಸಹಜವಾದ ಸಫಲವಾದ ಬುಡ್ಪುನು. ಬೊಕ್ಕ ಸ್ವಯಂನ ಪ್ರತಿ ಸ್ವಚಿಂತನೆ ಮಲ್ಪುನಂಚಿನ ಸ್ವಚಿಂತಕ ಆತ್ಮ ಸದಾ ಮಾಯ ಪ್ರೂಫ್ ಏರ್ನನೆ ಬಲಹೀನತೆಯನ್ನು ಗ್ರಹಣ ಮಲ್ಪುನಿರ್ದವರ ವ್ಯಕ್ತಿ ಬೊಕ್ಕ ವೈಭವದ ಆಕರ್ಷಣೆದ ಪ್ರೂಫ್ ಆದುಪ್ಪರು. ಆಯ್ನಿರ್ದವರ ಈ 2 ವರದಾನವನ್ನು ನಿಕ್ಲ ಜೀವನಡು ಕಾರ್ಯರೂಪಡು ಕನ್ಲೆ ಅಪಗ ಪ್ರತ್ಯಕ್ಷದ ಸಮಯ ಕೈತಲು ಬರ್ಪುನು. ಸ್ಲೋಗನ್ ತಮ್ಮ ಸಂಕಲ್ಪವನ್ನು ಸಹ ಅರ್ಪಣೆ ಮಲ್ಪನಾಗ ಸರ್ವ ಬಲಹೀನತೆಯನ್ನು ಸ್ವತವಾದು ದೂರ ಆದು ಬಿಡ್ಪುನು. ಅವ್ಯಕ್ತ ಸೂಚನೆ ಆತ್ಮಿಕ ಸ್ಥಿತಿ ಟುಪ್ಪುನಂಚಿನ ಅಭ್ಯಾಸ ಮಲ್ಪಲೆ ಅಂತರ್ಮುಖಿಯಾಲೆ. ಪರಮಾತ್ಮ ಪ್ರೀತಿದ ಅನುಭವ ಮಲ್ಪರೆಗಾದ ಅಂತರ್ಮುಖಿಯಾಲೆ. ಈ ದೇಹರ್ದು ಭಿನ್ನ ದೈವಿ ರೂಪಡು ಸಿತಾದು ಪುನಃ ಅಭ್ಯಾಸನು ಹೆಚ್ಚ ಮಲ್ತೊನ್ಲೆ ಸದಾ ಅಂತರ್ಮುಖತೆದ ಗುಹೆ ಟುಪ್ಪುಲೆ. ಅಪಗ ಪರತ್ ಪ್ರಪಂಚದ ವಾತಾವರಣದ ದೂರ ಒಂದು ಪೋಪರು ವಾತಾವರಣದ ಪ್ರಭಾವಡು ಬರ್ಪುಜರು. ಅಚ್ಚ ಓಂ ಶಾಂತಿ.